మా పిజిన్ చూచుండు సావు నెరది ఎంగి తెచ్చిండు దొడ్డు ఏలు ఎద్ది అన్న ఇప్పుడు సురుకి పండించిన ఏలు ఎద్ది ఉండు అంచన ఉంది. ಹಾಯ್ ಗಾಯ್ಸ್, ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್ ಅಖಿಲೇಶ್ ಶೆಟ್ಟಿ. ಗಾಯ್ಸ್ ಇನ್ನಿತ ವೀಡಿಯೋದ ವಿಶೇಷದಾದ ಪಂಡ ಗಾಯ್ಸ್ ಏನು ಕೋಡಿದ ನೆಟ್ಟೊಂಜಿ ವೀಡಿಯೋದ ತೂಪದಿತ್ತೈತೆ ಒಂದು ತೊಡ್ಡೆದಕ್ಕೆ ಪೋಪಿನ ಅಂಚ ಇನ್ನು ಆ ತೊಡ್ಡೆಯನ್ನು ದೆತ್ತೊಂದೇ ಬರ್ಕಂದು ತ್ಯಾನ ಪಿದ್ದಾರ್ದೆ ಯಾಲ್ನ ಚಿಂಟುಲ ಅಂಚ ಗಾಯ್ಸ್ ನಿಕ್ಲಿತ ವೀಡಿಯೋ ತೂಲೆ ಮಾಟದಡೆ ಹುತ್ಯ ತುಲೆ ಗಾಯ್ಸ್ ಒಂದೇ ಮಾಟೇರಿ ತೊಡ್ಡುಂಡು ಇತ್ಯಾನ ದೆಪ್ಪುನ ವೀಡಿಯೋನ ತುಲೆ ನಿಕ್ಲೆ ಗಾಯ್ಸ್ ಅಂಚನೆ ಎನ್ನ ವೀಡಿಯೋ ಇಷ್ಟ ಅಂಡ ನಿಕ್ಲೆ ಲೈಕ್ ಒಂಜಿ ಮನ್ಪೊಡು ಬುಕ್ ಶೇರ್ ಒಂಜಿ ಮನ್ಪುಲೆ ಸಬ್ಸ್ಕ್ರೈಬ್ ಒಂಜಿ ಮನ್ಪುಲೆ ಗಾಯ್ಸ್ ಸಪೋರ್ಟ್ ಮನ್ಪಿ ಅಂಕ್ ಪ್ಲೀಸ್ ಬಲೆ ಗಾಯ್ಸ್ ವೀಡಿಯೋ ತುಕ್ಕ ಎಂಚಾಪುನು ದೆಪ್ಪುನೆತ್ತೆ ಖಾಲಿ ಕವರ್ ದಾಲ ಮನ್ಪೇರೆ ಜನ ಖಾಲಿ ಕೈ ಬಾರ್ದೆ ದೆಪ್ಪುನೆ ಬಲೆ ದೆಪ್ಪುಗ ಬಲೆ ಬಲೆ ಎದ್ದಿಟ್ಟು ನೆಯ್ಯಿ ಇತ್ತನ ಬುಕ್ ಅವು ಕುಟ್ಟುಜಿ ಒಂಜಿ ನೆಯ್ಯಿ ಜನ ಕುಟ್ಟು ಕೇಳಿದ್ನಿ ದೆಪ್ಪನ ಸೀನ್ ತುಲೆ ನಿಕ್ಲೆ ಏನಂತ ತಿಳಿದು ಕಲ್ಪೊಡುತ್ತೆ ನೆಯ್ಯಿ ನಿಜ್ಜಂಡಿತ್ತೆ ಒಂಜಾಲ ನೆನ್ಸಿತ್ತೆ ಕುಟ್ಟು ನಿತ್ತೆ ತುಳಿ ಅಮ್ಮ ಗಾಯ್ಸ್ ನಮ್ಮ ಏಪಾಗ್ಲ ಕೆಲೆಂಜಿಲೆಗೆ ಉಪದ್ರ ಕೊರ್ರೆ ಅಲ್ಲಿ ಅವು ಐಕ್ ಉಪದ್ರ ನಮ್ಮ ಕೊರಿಯಲ್ಲ ಅವು ನಮಕ್ ಉಪದ್ರ ಕೊರ್ಕೊಂಡು ಇಲ್ಲಿ ಲಕ್ಕಂಡು ಸುಮಾರು ಕೆಲೆಂಜಿ ಚಿಂಟು ಪೋಡ್ತಾನೆ మా పిజిన్ చూచుండు సావు నెరది నెల్ల కమ్మాయి వచ్చాను బా Che bitele una minca ovie voria. Vede dai te che i genesi da vatte. Onda? ಇಪ್ಪಂದೆ ತಾನೆ ಬಾರಿ ಉಲೈಟ್ ಉಂಡ ಮಾರನೆ ಗಾಡ್ಪೋಗ ಬಾ ನಾ ಚುಚ್ಚುಂಡ ಇದು ಆಯ್ತೆ ಕೆರ್ಪುಣ ಬೈಲ್ಪುಣ ಸೀದಾ ಏನ ಬಂತೆ ಎಂಚಿನ ಬೂತಾಯಿ ಮೂರನೇ ನಂಚ ಸಾರಿ ಮೂರಿಗೆ ಸರಿ ಮೂರು ಅದಕ್ಕೆ ಬಲಗೆ ಬಲ ಮೂರು ಇದು ತುಪ್ಪ ಪುಟ್ಟನ ಅಂಜೋತ ಇಜ್ಜಾ ಇಜ್ಜ ಆಯ್ತು ದಿಪ್ಪುನೆ ಕೆತ್ತಿಂಡು ವಿತ್ ಗ್ಯಾರಂಟಿ ಇಂಕಿ ತೊಂಜಾನ ಕುಟ್ಟು ಇದೆಪ್ಪು ದೇಪು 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 ಇದಾ ಪಿಕ್ಕದವರು ಹೌದೇ ನೆಕ್ಕು ಸೋಕು ಇದ್ದೀರ ಕೇಂಡೆ ಬೋಡ ಅನ್ನದ ಕಿತ್ತನೆ ಪಡ நல்லா ஜிகங்க ಗಾಯ್ಸ್ ದೊಡ್ಡ ಒಂಜಿ ಏಳು ಎದ್ದಿ ಅನ್ನ ಇಟ್ಕೊಂಡು ತುಲೆ ನಿಕ್ಲೆತ್ತು ತುಪ್ಪ ಐತೆ ಮಾತದ ಎತ್ತು ತುಪ್ಪ ತುಲೆ ಕೈ ಪಾರ್ದು ಎತ್ತು ಎಂಚಿನ ಬಜ್ಜಾಯ ದೆಪ್ಪರೆ ಕೈ ಪಾರ್ದು ಬಾರ್ದು ದೆಪ್ಪರೆ ಈಜ್ಜನೆತ್ತು ಮಾತ ಪರ್ತು ಮತ್ತು ಲೋಕದ ಬೇರೆ ಉಂಟು ಅಟ್ಟು ಕಟ್ಟದನತ್ತ ಒಂಜಿ ಬೆಸ್ಟ್ ಮಿತ್ತಾನ್ ಬಾಯಿನಿ ಬೇರೆ ಮಾತ ఉండా దెప్పు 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 బల బల ముట్టాల దాల మన్పుజ్జా కెలింది దాల అనిపిస్తే యాని ఇತ್ತು ముట్టడుల్ಲು ಈತ ಮುಟ್ಟೋಡುಲ್ಲ ಯಾನ್ ಚಡ್ಡಿ ವಾರ್ದನೆ ಪ್ಯಾಂಟ್ ಹತ್ತ ನಿನ್ನಲಕ್ಕ ಕಂಬ ಇರ್ತೊಂದು
guys tule idi tojunda ba idi begar ni tule to nje di deppa nje jettu topu padittu tule ಅಡಿಟ್ ಮನದೇಪ ಚೂರ್ಲ ತಾಗ್ಯಾರ ಇಲ್ಲಿ ರಡ್ ರಡ್ ಕಟ್ಟುದುಂಡ ರಡ್ಡತ್ತು ನೆಟ್ಟಿ ಒಂದು ಏಲಿ ಇದೆಯಲ್ಲ ಇಟ್ಕೊಂಡಿರ್ತದಿಲ್ಲ ಖಾಲಿ ತಗೊಂಡೆ ಅವು ಫ್ರೆಂಡ್ಸ್ ತುಲೆ ನೆಟ್ಟು ನೆಟ್ಟು ನೆಯ್ಯುಂಡು ಇಂಚ ಬಲ್ದು ಚೂರು ಚೂರು ಉಂಡು ನೆಟ್ಟು ಆಯ್ತು ಮಣ್ಣು ತೆತ್ತಲ ಚೂರು ಮಂದಪ್ಪ ಮೀತದ ನಾವು ತಿಕ್ಕೊಂಡಾತ ನಮ್ಮ ಮೀತದ ನಂದನಿಗೆ ತುಲೆ ಒಂಜಿ ಅಂಡ್ ಎರಡನೇ ತೆತ್ತಿದ್ದೆ ಎರಡನೇ ಸಮಯ ಎರಡನೇ ಸುತ್ತಿನಲ್ಲಿ ಹೇಗೆ ಆಗ್ತದೆ ನೋಡೋಣ ಬನ್ನಿ ಬೊಕ್ಕ ಬೊಕ್ಕ ಮಲ್ಲೆ ಮಲ್ಲೆ ಹಾಕ್ನೆ ಇದ್ದಿ ತುಲೆ ತುಲೆ ಇದ್ದಿ ಮಿತ್ತಲು ಉಂಡ ಮಿತ್ತ ಸೈಡ್ ಮಿನಿ ಒಂದು ಚೂರು ಚೂರು ಮಿತ್ತು ಮಿತ್ತು ಅನ್ನೋದು ಬಾ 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 ಎಂಜಿ ದುಚ್ಚುಂಡು ಬಾ ಬಾ ತರ ತಲ್ಲೆ ಗೊತ್ತ ಅನ್ನೊಂದು ಸಾವು ರಡ್ನೆದವಲ್ಲ ಬರ್ತಂದೆ ತೂಲೆ ಓ ಎತ್ತುಂಡಿಯಾ ನಾನೆಲ್ಲ ಉಂಡು ಮಾರ್ರೆ ಬೊಕ ಅವ್ಯಾತೇನು ಬನ್ನೆ ಅಂದೆ ಮಲ್ಲ ಮಲ್ಲ ಮಾತ್ರ ಇತ್ತ ನೀಪ್ ನಿಂತಿಲ್ಲ ರಡ್ಡು ಒಂಚೂರು ಬಿರೋ ಬಾ ಈಗ ಮಣ್ಣು ಇಲ್ಲೇ ರಡ್ನೆದ ಮೂಜಿನೆದ ನಾಲ್ನೇದು ಎದ್ದಿತ್ತುಲೆ ಯಾ ನಾಲ್ನೇದು ಎದ್ದಿತ್ತುಲೆ ಮತ್ತೆ ಚೂರು ಕೆಲೆಂಜುಂಡು ಬೊಕ್ಕ ಬೊಕ್ಕ ಕೆಲೆಂಜಿ ಜಾಸ್ತಿ ಒಂದೇ ಪುಂಡು ಲೈಟ್ ಪುಂಡು ಅಂದೆ ನನ್ನೆಲ್ಲ ಉಂಡು ಫ್ರೆಂಡ್ಸ್ ತುಲೆ ಏನಕ್ಕೆ ಐತಲೇ ಕೆಲೆಂಜಿರಾದ ಸಾವು ನೆನೆತ್ತುಂಡಿಯಾ ತುಲೆ ಫ್ರೆಂಡ್ಸ್ ನನ್ನೆಲ್ಲ ಉಂಡು ಅದೇ ಕೊಡಲ್ಲ ಉಂಡು ಇಂದೇತನದ ಒಂದು ಐದನೇದ ಕುಡಲ ಆಜಿನದ ಉಂಡಲ್ಲ ಉಲಾಯಿಡ್ ನನ್ನ ಕೈ ಬಾಡ್ರೆ ಬಾರಿ ಕೋಡಿಗೆ ನನ್ನ ತುಚ್ಚು ನಾವು ಉಲಾ ಇತ್ತು ಬಗ್ಗನಾಗ ಮತ್ತೆ ಜಾಸ್ತಿ ಬಿಡ್ತೀವಿ ತೆಗಿನ ಫ್ರೆಂಡ್ಸ್ ಆಜಿನದ ತಿಕ್ಕಂಡೆ ಕುಡಲ ಏಳ್ನೇದ ಉಂಡು ಫ್ರೆಂಡ್ಸ್ ಉಲಾಯಿ ಏಳ್ನೇದ ಉಂಡು ಅವೆ ಐಟು ಸುಮಾರು ಉಂಡು ತುಪ್ಪ ಏಳ್ನೇದ ಉಂಡು ಯಾ ಸಿತ್ತೆ ಕೈ ಬಾರ್ದು ಇಪ್ಪ ಬಾಯ್ ಬಾಯ್ ಟಾಟಾ ಸಿಕ್ಕೆ ಎಸ್ ಗಾಯ್ಸ್ ಎಂದಾಂಡು ಅಂಚಿ ಇಂಚಿದು ಉಣ್ಣದಲ್ಲ ವಾವ್ ಅವಳ ಜೇನು ತುಪ್ಪ ಇರ್ತದೆ ಜೇನು ಅರಿತನ ತಚ್ಚಿ ಗೈಸ್ ತುಲೆ ಮಾತ ಖಾಲಿ ಅಂಡು ಎದ್ದಿ ಕೆಲೆಂಜಿಲ ಮಾತ್ರ ಉಂಡಿತ್ತೆ ತುಲೆ ಇಲ್ಲ ಎತ್ತನೆಯಲ್ಲಿ ಮಾಟೆ ತುಲೆ ನೆಕ್ ಬುದಾರು ತೊಡ್ವೆ ಓಕೆ ಗೈಸ್ ಈ ವಿಡಿಯೋ ಇಷ್ಟ ಅಂದ್ರೆ ಲೈಕ್ ಮಾಡಿ ಶೇರ್ ಮಾಡಿ ಸಬ್ಸ್ಕ್ರೈಬ್ ಮಾಡಿ ಗೈಸ್ ನೆ ಕೊಂಚ ನಿಕ್ಲು ಸಬ್ಸ್ಕ್ರೈಬ್ ಏನು ಮಾಡ್ಕೊಡು ತುಲೆ ಏಲಿ ಇದೆಯಾ ಸುರುಕೆ ಪಂಡು ಜನ ಏಲಿ ಎದ್ದಿ ಉಂಡು ಅಂಚನೆ ಉಂಡು ಒಂಜಿ ರಡ್ಡು ಮೂಜಿ ನಾಲು ಐನು ಆಜಿ ಏಳು ಗೈಸ್ ಥ್ಯಾಂಕ್ ಯು ಗೈಸ್